ಹೇ ಗೈಸ್ ನಮಸ್ತೆ ಮಾತೆಂಚುಲರು ಸೌಖ್ಯತಾಸು ಮಾತಿರಿಗ್ಲ ಪುಲ್ಯ ಕಾಣಿದ ಸೊಲ್ಮೆಲು ಅಂಚನೆ ಕೋಡೆದ ಒಂಜಿ ಆಶಾ ಪಂಡಿತನ ವಿಷಯ ಪನ್ನೀರ ಪೋಂಡ ಅರೆಗು ಭಯಂಕರ ಜನಕಲ್ನ ನಜರ್ ಇತ್ತನು ನಜರ್ ಕೇಂದಿಪ್ಪರು ಕಣ್ಣ ದೃಷ್ಟಿ ಪಣ್ಣ ಪಾಪ ಒಂಜಿ ಬಂಗ ಬತ್ತದ ಬೆನ್ನು ನಾಣಲ ಜನಕಲ್ನ ಕಣ್ಣಗೆ ಕುಕ್ಕೊಂಡಿತ್ತರು 3-4 months ಒಂಜಿ ಎಟ್ಟೆ ಒಂಜಿ ವೈರಲ್ ಆದ ಒಂಜಿ ಹೈಯೆಸ್ಟ್ ಅರೆಗೆ ಒಂಜಿ ಪ್ರಮೋಷನ್ಸ್ ಅವನು ಪೂರ ಬರೋನಿತ್ತನು ಜನಕ್ಲೆಂತೂ ಬಂಗ ಬತ್ತದ ಬೆನ್ನಾಯರು ಆಡ ಎದುರ್ದಕ್ಕಲು ಬೆನ್ನಗ ಪತ್ತನ ಪೂರ ನಜರ್ ಬಕ್ಕ ಬೊಡ್ಚಾನಿನ ನೆಗೆಟಿವ್ ಕಮೆಂಟ್ಸ್ ಒಂದು ಪೂರ ಅರೆಗೆ ಮಸ್ತ್ ಕಂತು ದುಪ್ಪು ಎನ್ನ ಲೆಕ್ಕಡು ತೇಗಂದು ಪನ್ನಗ ನಜರ್ ಪನ್ಪಿನೊಂಡತ ಅವು ಎಂಕಲ ಆದಿತ್ತನು ಯಾನೊಂಜಿ ಒಂಜರ ತಿಂಗಳು ದುಂಬೊಂಜಿ ಕಾರ್ದಿದ್ದೇನು ಸೊ ಇಂಚು ಒಂಜಿ ರೀಸೆಂಟ್ಲಿ ಆಯ್ನ ಒಂಜಿ ಘಟನೆ ನಾನು ಊರಣ್ಣ ಪಂದಿತ್ತೇನೆ ನಿಕ್ಲಿಗೆ ಅನ್ನೊಂಜಿ ವಾಯ್ಸ್ ಪೋತುನು ಇಂಚಿನ ಕಟ್ಟಿಟ್ಟು ಒಂಜಿ ಘಟನೆ ಆದಿತ್ತೇನು ಪಣ್ಣದು ಇನಿ ಅನ್ ಪನ್ಪೇನ ಆ ವಿಷಯ ದಾದ ಪಣ್ಣದು ಸೊ ಐಡ್ದಕ್ಕ ಎನ್ನ ಪನ್ಪೇನ್ ಫಸ್ಟ್ಗೆ ದಾದಂದು ಪನ್ನಗ ಎನ್ನ ಕಾರ್ ದೆತ್ತದು ನವೆಂಬರ್ ತಿಂಗಳು ದೆತ್ತೊಂದಿನಿ ದೆತ್ತೊಂದು ಐಡ್ದಕ್ಕ ಇಂಚು ಒಂಜಿ 2 ದುಮ್ಮು ನಾನಿ ಒಂಜಿ ಜನ ಬತ್ತದ ಪನ್ಪಿನಿ ಕಾರು ಬಾರಿ ಶಿವಕೊಂಡು ಏತ್ ಸಮಯ ದೆತ್ತದು ಪಣ್ಣದು ಆ ಜನತ ಕಣ್ಣು ಅಡೆಗೆ ಕಂತದು ಪೋತುನು ನೆಕ್ಸ್ಟ್ ಡೇ ಎಂಕಲ ಒಂಜಿ 3 ಬಿಕರ್ನಾಟೆ ತಲುಪುನಿ ಮಲ್ಲ ಒಂಜಿ ಆಕ್ಸಿಡೆಂಟ್ ಆಪುನು ಆಕ್ಸಿಡೆಂಟ್ ಆದ ಎಂಕಲ ಒಂಜಿ ಕಾರದ ಎದುರ್ದ ಬೋನೆಟ್ ಫುಲ್ಲು ಚಿಪ್ಪುಡು ಚೀರಾದುಪುನು ಎನ್ನೊಂಜಿ ವಾಟ್ಸಪ್ದ ಸ್ಟೇಟಸ್ ಇಲ್ಲ ಪಾಡ್ದುಪೋಯನು ಐಡ್ದಕ್ಕ ಮೇನ್ ಎಂಕ್ಲ ಮಿಸ್ಟೇಕ್ ಎಂಕ್ಲೆಗ್ ಕೇಸ್ ಪಾಡ್ದಲ್ಲಿ ದಾದಲ ಮಂತದಲ್ಲಿ ಆ ಒಂಜಿ ಬಸ್ದ ಪುದರ್ ಮುಲ್ಪ ಮೆನ್ಷನ್ ಅನ್ಪುಜ ಅಕಲ ಎಂಡ್ ಕ್ಲಿಪ್ಪಿಂಗ್ಸ್ ಪೂರ ಉಂಡು ಆಂಡ ಯಾನೊಂಜಿ ಆಲೋಚನೆ ಮಂತ್ಯಾನು ಇತ್ಯಾನ ಆ ವಿಡಿಯೋ ಪಾಡ್ನ ನಮ್ಮ ಒಂಜಿ ಕೋಪದ ಬರಟ್ಟು ಒಂಜಿ ವಿಡಿಯೋ ಪಾಡ್ನಲ್ಲ ಬಕ್ಕಾಕ್ಲಿಗೆ ಎಫೆಕ್ಟ್ ಆಪುಂಡು ಸೊ ಎನ್ನ ಇಂಚಿನೆತ್ತನಲ್ಲ ಕೋಪ ಇತ್ತನಲ್ಲ ಯಾನು ಪಟಕ್ ಆನ್ ದ ಸ್ಪಾಟ್ ನೆರ್ಪೆ ಬಕ್ಕ ಯಾನು ಏರೆಗ್ಲ ರಿವೆಂಜ್ ದ್ವೇಷಪುರ ದೆಪ್ಪೆರೆ ಪೋಪುಜ ಎನ್ನ ಕ್ಲಿಪ್ಪಿಂಗ್ಸ್ ಉಂಡು ಲಡಾಯತಿನ 10 ದಿನ ಪೂರ ಯಾನು 20 minutes ಆ ಕಾರ್ದೊಲ್ಲ ಇಡಿಪ್ಪು ಯಾನು ತೂಲಿ ನಜರ್ ಪನ್ಪಂಚ ಆ ಜನ ದುಮ್ಮುನಾನಿ ಪಂತಿನಿ ಮನದನೆಗ್ಲ ಕಾರ್ ಆಕ್ಸಿಡೆಂಟ್ ಆಂಡು ಐಡ್ದಕ್ಕ 20 minutes ಮುಟ್ಟ ಯಾನು ಉಲಾಯ್ಡಿ ಉಪ್ಪೇನು ಆ ಕಾರ್ದು ಉಲಾಯ್ಡಿ ಯಾನು ಎನ್ನ ರಡ್ಡು ಜೋಕುಲು ಕಣ್ಣಾನಿ ಉಪ್ಪೇರು ಮೇನ್ ಮಿಸ್ಟೇಕ್ ಪಂಡ ಎಂಕಲ ಒಂಜಿ ಎನ್ನ ಕಣ್ಣಾನಿಗೆ ಎಲ್ಲೆಲ್ಲಾರು ಆದುಪ್ಪುನು ಅಪಗ ಸೊ ಎಂಕಲ ಲೈಸೆನ್ಸ್ ಉಪ್ಪು ಎಲ್ಲೆಲ್ಲಾರ್ದ ಮಾತ್ರ ಉಪ್ಪುನು ಓಕೆ ಸೊ ಎಂಕ್ಲೆಗೆ ಒಂಜಿ ಕೇಸ್ ಪಾಡ್ರೆಲ್ಲ ಅಪ್ಪುಜಿ ಒಂದು ಅಕ್ಲೆಗೆ ಆ ಬಸ್ತಕ್ಲೆಗೆ ಗೊತ್ತಾಪುನು 20 minutes ಈ ಒಂಜಿ ಘಟನೆ ಮಸ್ತ್ ಜನ ತೂತೇರು ಫೇಸ್ಬುಕ್ದ ಎನ್ನ ಫಾಲೋವರ್ಸ್ ಮಾತ್ರ ತೂತೇರು ಹೈಯೆಸ್ಟ್ ಜನಕ್ಕೆ ಎನ್ನ ಪರಿಚಯ ಉಂಡು ಒರ್ತಿ ಎನ್ನ ಒಂಜಿ ಯೂಟ್ಯೂಬ್ಲ ತೂಪಲ್ಗೆ ಎನ್ನ ಯೂಟ್ಯೂಬ್ದ ಸಬ್ಸ್ಕ್ರೈಬರ್ಗೆ ಸೊ ಯಾನು 20 minutes ಉಲ್ಲಾಯ್ಡೆ ಕುಲ್ದುಪ್ಪೇನ ಎಂಕ್ ಗೊತ್ತುಪ್ಪುಜಿ ದಾದಾಪುರ ಆತನ ಪಿದಾಯ್ಡುಂದು ಐಡ್ದಕ್ಕ ಪಿದಾಯ್ದೆತ್ತು ಪೋದು ತೂನಗ ಇಮಿಟ್ ಫುಲ್ ಪೊರ್ಕಣ್ಣೆ ನೆನ್ನಕದನು ಕಾರದ ಎದುರ್ದ ಅಪಗ ಇಂಚಿನ ಕುಲ ಏತೇ ಒಂಜಿ ಕೂಲು ಸ್ವಭಾವದ ಕುಲ ಹೊರಲಾಗಿರೆ ದ್ಯಾಗಂದ ಪನಗ ಎನ್ನ ಕೂಲು ಸ್ವಭಾವತ್ತು ಯಾನು ಪಾತ್ರ ಸ್ಟಾರ್ಟ್ ಮಂತನ ನೇರ ಪಾತೆನು ಲಡಾಯ ಮಂತ್ ಬಿಡ್ಪೇನು ಸೊ ಯಾನು ಡ್ರೈವರ್ಗೆ ಅಲ್ಪ ಸಾರಿ ನೆರ್ಪಿನ ತೂದು ಆತನೆಟ ಜನಕುಲು ಉನ್ಮಂತೊಂದು ಪೇರು ಎಂಕಲ ಕಾರನ್ ಪಿರದೆ ಪೆರೆ ಉನ್ಮನ್ ಪೇರು ದಯಪಣ್ಣ ಬಸ್ಸದ ಚಕ್ರದ ಉಲ್ಲಾಯ್ಡಿ ಎಂಕಲ ಕಾರ ಇಂಚ ಒಂದು ಅದುಪ್ಪುಂಡು ಆ ಒಂಜಿ ಅಂಟದ ಪೋದುಪ್ಪುಂಡು ಅಕಲಾನ ಕಾರಗ ಅಕಲಾನ ಬಸ್ಸದ ಸೈಡ್ಗೆ ಒಂದು ಅದುಪ್ಪುನು ಎಂಕಲ ಫುಲ್ ಪೊರ್ಕಣೆನೆ ಸೈಡ್ದ ಪೋದುಪ್ಪುಂಡು ನಿಕ್ಕು ಲೆಕ್ಕ ಪಾಡ್ಲೆ ಏತ್ ಖರ್ಚುಪ್ಪು ಬಣ್ಣದು ಐಡ್ದಕ್ಕ ಯಾನ್ ಬತ್ತದ ಸಾರಿ ನೆರ್ಪ್ಯಾನು ಡ್ರೈವರ್ಗೆ ನೆರ್ಪೆ ಯಾನು ಎನ್ನ ಪ್ರೂಫ್ಗೆ ಯಾನು ವಿಡಿಯೋ ಪೂರ ರೆಕಾರ್ಡ್ ಮನ್ಪ್ಯಾನು ಐಡ್ದಕ್ಕ ಅವು ಪೊಲೀಸ್ ಸ್ಟೇಷನ್ ಮುಟ್ಟ ಪೋಪುನು ಪೊಲೀಸ್ ಸ್ಟೇಷನ್ ಪೋದು ಎನ್ನ ಕಣ್ಣನಿ ಬಕ್ಕ ಎನ್ನ ಒಂಜಿ ಮಲ್ಲಮಗೆ ಬನ್ಪೆ ಮಮ್ಮಿ ಅಲ್ಪ ನೆರ್ತಿನೇ ಯಾದಲು ನನ್ನ ಕಾರ್ ಜತ್ತು ಬರುಚಿ ಡ್ಯಾಡಿಲ ಆ ಎಲ್ಲಿಯ ಮಗಿಲ ಪೋದು ಕುಲ್ಲೈಡ್ ಪಾತಿರೋರು ಎಂಕ್ಲಿಗೈಟು ಕ್ಲೇಮ್ ಎಲ್ಲ ಪಾಸ್ ಆಯ್ಜಿ ದ್ಯಾಗಂದು ಪನ್ನಗ ಅವು ಎಂಕಲ ಸೆಕೆಂಡ್ ಹ್ಯಾಂಡ್ ಕಾರ್ ಇತ್ತೀನಿ ಅಂಡ್ ಎಡ್ಡೆ ಕಂಡೀಷನ್ ಇತ್ತನು ರಿಟೈರ್ಡ್ ಬ್ಯಾಂಕ್ ಮ್ಯಾನೇಜರ್ನ ಸೊ ಐಟು ಆಲ್ರೆಡಿ ಒಂಜಿ ಕ್ಲೇಮ್ ಪಾಸ್ ಆದಿತ್ತನು ಬಕ್ಕ ಎನ್ನ ಕುದರ್ಗು RC ಒಂಜಿ ಉಂದುವಾಯರೆ ಒಂಜಿ 15 days ಕೋಡೆ ಎಂಕ ತಿಕ್ಕನೆ ನನ್ನ ಕೈಕ್ ಸೊ ಎಂಕ್ಲೆ ಕ್ಲೇಮ್ ಪಾಸ್ ಆಯ್ಜಿ ಅಕೊಲ್ಲ ಒಂಜಿ ಕೇಸ್ ಪಾಡ್ಲಿಂದ ಪಂದಿತ್ತೀರಿ ಕೇಸ್ ಪಾಡ್ಲಿಂದ ಪಂಡಲ್ಲ ಎಂಕ್ಲೆಗ್ ಎಂಕ್ಲೊಂಜಿ ಮೇನ್ ಮಿಸ್ಟೇಕ್ ಪಂಡ ಎನ್ನೊಂಜಿ ಕಣ್ಣನ್ನ ಎಲ್ಲೆಲ್ಲ ರೀತಿನಿ ಲೈಸೆನ್ಸ್ ಇತ್ತು ನಾಡ ಎಂಕ್ಲೆಗ್ ವಾಯ್ಸ್ ರೈಸ್ ಮಂತ್ ಪಾತಿರದಲ್ಲಿ ಎಂಕ್ಲೆಗ್ ಕೇಸ್ ಪಾಡ್ದಲ್ಲಿ ಸೊ ಯಾನು ಬಕ್ಕ ಒಂಜಿ ಮಾತಾ ಡ್ರೈವರ್ ನಕ್ಲೆಗ್ಲ ಪನ್ಪಿನಿ ಬಸ್ತ ಡ್ರೈವರ್ ನಕ್ಲೆಗ್ ಯಾನ್ ಮುಲ್ಪ ಮೇನ್ ವಿಶೇಷ ಸೂಚನೆ ಪಂಡ ಯಾನ್ ಮುಲ್ಪ ವಾ ಬಸ್ ಎನ್ನ ಎಂಕ್ಲೆಗ್ ತಾಗದ್ರಿಂದ ಪಂತಜೆ ಆ ಒಂಜಿ ಡ್ರೈವರ್ನಲ್ಲ ಪುದರ್ ಪಂತಜೆನು ಆಡ ಒಂಜಿ ಡ್ರೈವರ್ ನಕ್ಲೆ ಪನ್ಪಿನಿ ಒಂಜಿ ನಿಕ್ಲೆಗ್ ಒಂಜಿ ಸೈಡ್ ಒಂಜಿ ಕನ್ನಡಿ ಉಪ್ಪುನಗ ಸೈಡ್ ಕನ್ನಡಿ ದ್ಯಾಗ ದೀಪಿನಿ ಸೈಡ್ ವಾ ಕಾರು ವಾ ಗಾಡಿ ಬರ್ಪುನೊಂದು ಪಂಡದು ಪನ್ಪಿನಿಗೋಸ್ಕರ ನಿಕ್ಲೆ ಸೈಡ್ದ ಮಿರರ್ ಉಪ್ಪುನು ಪೋ ಎಡ್ಡೆ ಒಂಜಿ ಒಂದೆಟ್ಟು ಏರ್ಪೋರ್ಟ್ ಏರೋಪ್ಲೇನ್ ಪೋಯ್ಲಕ್ಕ ಮಿತ್ತಿರ ರಾವಂದು ಪೋಪಿನತ್ತು ನಿಕ್ಲು ಪೋಪಿನಕ್ಲು ನೆಲಟೆ ಪೋಪಿನಿ ಸೊ ಸೈಡ್ ದಾದ ವಾಹನ ಬರೋದುನು ಅವೆನ್ ತೂಪಿನ ಮೇನ್ ಆದ್ಯ ಕರ್ತವ್ಯ ಏರೆಗೆ ಆದುಪ್ಪುನು ಬಸ್ದ ಡ್ರೈವರ್ಗೆ ಆದುಪ್ಪುನು ಸೊ ಆಯ್ನಲ್ಲ ಮಿಸ್ಟೇಕ್ ಉಂಡು ಅಲ್ಪ ಸೈಡ್ ಮಿರರ್ ತೂತುಜಿ ಮುಲ್ಪ ಸೈಡ್ ತಿಕ್ಕೋದನೆ ಆಗ ತೋಜುಜ ದಾದನ ಒಂಜಿ ಮಲ್ಲೊಡಾಪಿನ ಎಲ್ಲಿಯೊಡಾದು ಪೋದಿತ್ತನು ಅಲ್ಪನೆ ಒಂಜಿ ಎದುರುಡು ಕೊರಗ ಜನ ಕಟ್ಟೆಂಡು ಎಂಕ್ಲೆನು ಆನೆ ಟಚ್ ಉಡು ಎಂಕ್ಲೆ 4 ಜನನ ಬಚಾವ್ ಮಂತಿನ ಒಂಜಿ ಕೊರಗ
ಪನ್ಪೇನ ದೈವ ಅಂತ ಪನ್ಪೇನ ದಾಗದ ಬನ್ನ ಎದುರುಡೆ ಕಟ್ಟೆ ಎತ್ತನು ಅಜ್ಜನ ಕಟ್ಟೆ ಸೊ ಮಲ್ಲುಡ ಅಪಿನ ಎಲ್ಲಿಡಾಂಡು ಇಂಚ ಒಂಜಿ ಕಣ್ಣ ದೃಷ್ಟಿ ಬೂರುಂಡು ಎಂಕವೇನು ವೀಡಿಯೋ ತುಲೆ ಮುರಣೆಂಜಿ ಕೇರಳದ ಒಂಜಿ ನಿಕುಲು ಇನ್ಸಿಡೆಂಟ್ ತೂದೆಪ್ಪರು ಅಲ್ಲಿಗೊಂಜಿ ಹೈಯೆಸ್ಟ್ ವ್ಯೂಸ್ ಲೈಕ್ಸ್ ಫಾಲೋವರ್ಸ್ ಬರ್ರೆಗೋಸ್ಕರ ಒಂಜಿ ಆಣನ ಪ್ರಾಣನೇ ದೆತ್ತಲು ಒಂಜಿ ಕೇರಳದ ಆಯ್ನೊಂಜಿ ಇನ್ಸಿಡೆಂಟ್ ತೂದೆಪ್ಪರು ನಿಕುಲು ಅಂಚ ಮನ್ಪೆರೆ ಪೋಂಡ ಎಂಕಲ ಮಂತುದಲ್ಲಿ ಆಣ ಯಾನು ಎಂಡನೆ ದೀತೇನು ವಿತ್ ಪ್ರೂಫ್ ಎಂಡನೆ ಉಂಡವು ವಿಡಿಯೋಸ್ ಯಾನು ಪಬ್ಲಿಷ್ ಮಂದ್ ಜಾನು ದಯಗಂದು ಪನಗ ನಮ್ಮ ಕೊಪ್ಪಿನ ಪೆಟ್ಟು ಎಲ್ಲಿಯಾಗೆ ಆಣ ದೇವರ ಕೊಪ್ಪಿನ ಪೆಟ್ಟು ಉಂಡದ ಅಕ್ಲೆ ಲಕ್ಕೆ ನ್ಯಾಪುಜಿ ಸೊ ಯಾನು ಅಡೇನೆ ತೆಕ್ಕದು ಬಿಡಿ ದಯಗಂದು ಪನಗ ನಮ್ಮನೆ ಮಿಸ್ಟೇಕ್ ಉಪ್ಪುನಗ ನಮ್ಮ ಲೈಸೆನ್ಸ್ ಇಜ್ಜಂದೆ ಇದೇ ಕನ ದಿನ ನಮ್ಮ ತಪ್ಪು ಇತ್ತೆ ಅನ್ನ ಕಣ್ಣನಿಗೆ ಲೈಸೆನ್ಸ್ ಬತ್ತಲು ಇತ್ತೆ ಉಲ್ಲೇರು ಓಕೆ ಸೊ ಇಂಚ ಪೂರ ಎಂಕ್ಲಿಗೆ ಮೇಲಿಡ್ದ ಮೇಲೆ ಖರ್ಚು ಬರು ಒಂದು ನಜರ್ ಅಂದು ಪನ್ಪೇರು ಪಣ್ಣ ಜನಕ್ಲಿಗೆ ಹೆಚ್ಚಿನಕ್ಲೆ ಎತೋ ಜನಕ್ಕೆ ಒಂಜಿ ಆಶೆ ಉಪ್ಪುಂಡು ಆಶೆಪ್ಪನಾಗ ಅವೇನೊಂದು ಯಾವೊಂದು ವಸ್ತು ದೆಪ್ಪೆರೆ ತೀರು ಜಕ್ಲಿಗೆ ಅಪಗದಾದ ಮನ್ಪೇರಿ ಎದುರ್ದಕ್ಲೆ ತಿಕ್ಕಣಕ ಶೆ ಎಂಕ್ಲೆ ತಿಕ್ಕು ಜತ ಇಂಚ ಪೂರ ನಜರ್ ಉಪ್ಪುಂಡು ಕಣ್ಣ ದೃಷ್ಟಿ ಉಪ್ಪುಂಡೆ ಸೊ ಅಂಚ ಸೊ ಮಸ್ತ್ ಪಾತೆ ದುಪ್ಪೆ ಐತೆ ಎಡೇಟ್ ಒಂಜಿ ಜಕ್ಕೆದೊಂಜಿ ಆಂಜೆ ಬರ್ಪುಂಡು ಎಂಕಲ ಪೂರ ಲಡಾಯನಾಗ ಮಿಡ್ಲಿಡ್ ಬತ್ತ ಅವಲ ಪಾತೇನು ಐಕಲ ಏನು ಸಾರಿ ಪಾತಿರೇನು ದಯಗಂದು ಪನಗ ಎಂಕಲ ಎನ್ನ ಫೈಟ ಒಂದಿತ್ತೀನಿ ಎಂಕಲ ಡ್ರೈವರ್ ಇಲ್ಲ ಮಿಡ್ಲಿಡ್ ಬರ್ಪಿನ ಮೀಡಿಯೇಟರ್ ಬರ್ಪಿನ ಅಗತ್ಯ ಇಜ್ಜಾಂಡು ಅಂಚ ಕೆಲವರು ಜಕ್ಕೆದೆಲ್ಲ ಬರ್ಪಿರ ಐತೆ ಎಡಿಟು ನಮ್ಮ ಪರ್ಸನಲ್ ಒಂದು ದಾಲ ಇತ್ತನಾಡ ನಮ್ಮ ಏರಿಯಾಗ್ಲ ಯಾನು ಈತನೆಟ ಯಾನೊಂದು ಎದೆ ತಟ್ಟದು ಪಂದು ಯಾನು ಈತನೆಟ್ ಏರಿಯಾಗ್ಲ ಮೋಸ ಮಂತದು ಪಂದು ಅನ್ಯ ಮಂತದು ಪಂದು ರಿವೆಂಜ್ ಇದ್ದೆತ್ತದು ಪಂದು ದ್ವೇಷ ಮಂತದು ಪಂದು ಆಣಲ ನಮ್ಮ ಪ್ರೋಗ್ರೆಸ್ ತೂದು ಅಚೀವ್ಮೆಂಟ್ ತೂದು ಜನಕ್ಕಲು ಕೈಕಾರ ಒಯ್ತದು ಬರ್ಪುನಕ್ಲು ಎತೋ ಜನ ಒಪ್ಪೇರು ಸೊ ಆ ಒಂಜಿ ಘಟನೆ ನನಗೆ ಅಡ್ವಾಂಟೇಜ್ ಇದೆಪ್ಪೆಲ್ಲ ಎತೋ ಜನ ಬರ್ಪೇರು ಪಂಡ ಒಂದು ಎಲ್ಲರ ನಡುವಲ್ಲಿ ಗೋವಿಂದ ಪಂಡದು ಗುಂಪಲ್ಲಿ ಗೋವಿಂದ ಪಂಡದು ನಡುಟು ಬರ್ಪೇರು ಒಗ್ಗರಣೆ ಬಾಡ್ರೆ ಅಂಚ ಪುರಾತನ ಘಟನೆ ಅವೇ ಟೈಪ್ಡ್ ಈ ಮೆರೆಗ್ಲ ನಮ್ಮ ಒಂಜಿ ಆಶಾ ಪಂಡಿತಗ್ಲ ಒಂಜಿ ಕಣ್ಣ ದೃಷ್ಟಿ ಉಪ್ಪು ಹೈಯೆಸ್ಟ್ ಪ್ರಮೋಷನ್ ಬರೋದಿತ್ತು ಪಕ್ಕನೆ ಆರು ಒಂಜಿ ಫೇಮಸ್ ಆಯ್ರು ಇಂಚ ಪುರ ಸೊ ನಜರ್ದಾತು ಮಲ್ಲ ಓಲೆಜ್ಜಿ ಐಡ್ದಕ್ಕೆ ಎಂಕುಲೆ ಒಂಜಿ ಖರ್ಚು ಮಂತದೊಂಜಿ ಒಂದು ಕಾರದ ಒಂದು ಆಂಡು ರಿಪೇರಿ ಪುರ ಆಂಡು ಸೊ ಸೇಫ್ ಅದು ಇತ್ತೆ ಬತ್ತನು ಎಂಕಲ ಕೈ ಸೇರ್ದನು ಅಂಚ ಇಂಚಿನನೇ ಇತ್ತು ನಾಡ ಯಾನ್ ನಿಕ್ಲೇಗೆ ಪನ್ಪಿನಿ ಇಂಚಿನನೇ ಇತ್ತು ನಾಡ ನಿಕುಲು ಫ್ಯೂಚರ್ ದಾಡಲ ಮನ್ಪುನ ಇತ್ತು ನಾಡ ಅವೆನ್ ಪನೊಚ್ಚಿ ಜಿಪಿ ಅಮೌಂಟ್ ಬಕ್ಕ ಫ್ಯೂಚರ್ ಇಲ್ಲದೆ ಪೊರ ಅದು ಇಲ್ಲದ ಪ್ಲಾನ್ ಪಡೆದಾರ ಅದನ್ನ ಲೋನ್ ಅಪ್ಲೈ ಮಾಡಿದಾರ ಜಿಪಿ ಅಮೌಂಟ್ ಪನುಚಿ ಕಣ್ಣ ದೃಷ್ಟಿ ಗುರುನು ಕೆಲದಕ್ಲೆ ಎತೋ ಜನಕ್ಕೆ ಬಾಡಿಗೆದೆಲ್ಲದಕ್ಲೆ ಇಲ್ಲದೆ ಪರ ಆಸೆ ಪುಣ ದೆಪ್ಪೆರೆ ಎತ್ತುಜಿ ಅಪ್ಪಗಕ್ಲ ಕಣ್ಣ ದೃಷ್ಟಿ ಅಫ್ಕೋರ್ಸ್ ನಿಕ್ಲಿಗೆ ತಾವುಂಡೆ ಸೊ ನಜರ್ ಪನ್ಪಿನ ಮಸ್ತ್ ಉಂದು ಎಂತೂ ಎಂಕಲ ಒಂಜಿ ಕಾರ್ ವಾ ಕಂಡೀಷನ್ ಉಂಡು ನೆಟೆ ಒಂಜಿ ಫೋಟೋಲ ಪಾಡುವೆನು ಆ ಟೈಪ್ ಎಂಗಲ ಕಾರದ ಎದುರ್ದ ಫುಲ್ ಚಿಪ್ಪುರ್ ಚೀರಾದಿತ್ತನು ಸೊ ನಜರ್ ಆತು ಒಂದು ಇನ್ಸಿಡೆಂಟ್ ಅನ್ನಗ ಮೇನ್ ಪಂಡ ಆ ಒಂಜಿ ಆತು ಫುಲ್ ಸಭೆ ಸೇರ್ದುಪ್ಪುಂಡು ಐಟ್ ಒರಿಯೆ ಬತ್ತದ ಪನ್ಪೆ ಈ ಬಸ್ ತಕೊಂಡು ಮಸ್ತ್ ಜನಕ್ಕೆ ಆಕ್ಸಿಡೆಂಟ್ ಮಲ್ದೇರು 5 ನಿಮಿಷ ಉಳ್ಳಾಯ್ ಪೋಪೇರು 5 ನಿಮಿಷ ಪಿದೆ ಬರ್ಪೇರು ಪಂಡ ನಿಕ್ಲೆಕ್ಕೆ ಅರ್ಥ ಮಂತೊಲ್ನೆ ಮೊಕಲ ಕಾಸದ ಪವರ್ ಪಂಡದು ಇಂಚಿನ ಒಂಜಿ ಜೀವ ಪೋತು ನಾಡ ಇಂಬೆ ಜೀವ ಕಂತು ಕೊಡ್ತೇನಾ ಇಜ್ಜತ ಸೊ ಐಡ್ದಕ್ಕ ಇಂಕೊಂಜಿ ಪಾತೆನ ಒಂಜಿ ಸ್ಮೆಲ್ ಬರೋದು ಡ್ರಿಂಕ್ ಆ್ಯಂಡ್ ಡ್ರೈವ್ ನಿಜವಾದ ಯಾನ ಐಡ್ದಕ್ಕ ಟ್ರಾಫಿಕ್ ಪೊಲೀಸ್ ಐಡಲ್ಲ ಪನ್ಪೇನ ಆಯ್ನ ಬಾಯ್ದ ಟೆಸ್ಟ್ ಮನ್ಪುಲೆ ಎಂದು ಪನೊಂದು ಪೇನು ಡ್ರಿಂಕ್ ಆ್ಯಂಡ್ ಡ್ರೈವ್ ನಿಜವಾದ ಇಜ್ಜಿ ಇತ್ತೆ ಎತೋ ಜನ ಪ್ಯಾಸೆಂಜರ್ ನಕಲು ಒಂಜಿ ಬಸ್ತ ಡ್ರೈವರ್ ಅನ್ನು ನಂಬುದು ಕುಲ್ದುಪ್ಪೇರು ಅಕಲು ಒಂಜಿ ಸೇಫ್ ಅದು ಪೋಯರ ಕಾತೊಂದುಪ್ಪೇರು ಇತ್ತೆ ಒಂಜಿ ವೇಳೆ ಆತ ಎನ್ಪ ಸ್ವಲ್ಪ ಜನ ಉಂಟು ಆಯ್ತು ಉಳ್ಳಾಯ್ಡು ಪ್ಯಾಸೆಂಜರ್ ಉಪ್ಪೇರು ಒಂಜಿ ವೇಳೆ ಜೀವ ಪೋಂಡ ಇಮ್ಮೆ ಕಂತು ಕೊರ್ಪೇನ ಡ್ರೈವರ್ ಕಂತು ಕೊರ್ಪೇನ ಇಜ್ಜತ ಇಲ್ಲದಕ್ಲೆ ಪೋಯ್ಜ ಅಂಚದುಪ್ಪುನಾಗ ಯಾನು ಟ್ರಾಫಿಕ್ ಪೊಲೀಸ್ ತಾಯ್ಡಲ ಪನ್ಪೇನು ಆಯ್ನ ಬಾಯಿ ಡ್ರಿಂಕ್ಸ್ ಸ್ಮೆಲ್ ಬರೋದು ಒಂಜಿ ಟೆಸ್ಟ್ ಮನ್ಪುಲೆಂದು ಪನ್ಪೇನು ಅಂಚ ಎಂಚಿನೇ ಪಡು ನಿಕ್ಲಿಗೆ ಒಂಜಿ ಬಸ್ ವಾ ಡ್ರೈವರ್ ನಕ್ಲಿಗ್ಲ ಪನ್ಪಿನಿ ಕೆಲದ ಎಡ್ಡೆ ತಿನ್ನಕ್ಲು ಒಪ್ಪೇರು ಏನ್ ಮಾತೆರೆಗ್ಲ ಪನ್ಪು ಡ್ರೈವರ್ ನಕ್ಲೆ ಎತೋ ಜನ ಎಡ್ಡೆ ಗುಣದಕ್ಕಲು ಒಪ್ಪೇರು ಆಡ ಒಂಜಿ ತಿರ್ತಿರು ಪೋಪಿನ ವಾಹನ ತೋಡು ಎಂಕಲ ಎಲ್ಲೆ ಮಟ್ಟಡ ಆದುಕೊಂಡು ಅಂಚೆನ ಒಂಜಿ ಜೀವ ಪೋತು ನನ್ನ ಎಲ್ಲೆಲ್ಲೆ ಬಾಲೆ ದಯಪಂಡ ಯಾನು ಬಕ್ಕಲ ಜೋರು ರೇಸ್ ಆಯ್ನ ಪಂಡ ಅನ್ನೊಂಜಿ ಎದುರ್ದ ಸೀಟ್ ಇಡಿ ಅನ್ನ ಕಣ್ಣನ ಸೈಡ್ದ ಸೀಟ್ ಇಡಿ ಅನ್ನ ಎಲ್ಲೆ ಮಗೆ ಉಪ್ಪಿ ಸೋನುಪ್ಪೆ ಅವೇನು ತೂದು ಒಂಜಿ ವೇಳೆ ಆಗ ಹಾಕದ ಪೋತೆ ದಯಪಂಡ ಅವೇ ಸೈಡ್ ಇಡು ಅವು ಫುಲ್ ಒಂದು ಆತೀನಿ ಎಂಚಿನ ಆಂಡಲ ಒಂಜಿ ಅಪ್ಪೆನ ಹೃದಯಗೆ ಎಂಚ ಹಾಪುಂಡು ಆ ಬಾಲೆಗೆ ದಾಲ ಆತು ನಾಂಡ ಪಂಡದು ಅಂಚೆ ಒಂಜಿ ಎನ್ನದು ಯಾನು ವಾಯ್ಸ್ ರೈಸ್ ಮಂತದು ಬೊಬ್ಬೆದಿದ್ದು ಪಾತೆದುಪ್ಪೆ ಸೊ ಎನ್ನ ಮನದಾನಿ ವಾಯ್ಸ್ ಪೋದುಪ್ಪು ನಾವು ಒಂಜಿ ವಿಡಿಯೋ ಡ್ಯಾನ್ ಪಂದುಪ್ಪೇನು ಎನ್ನ ವಾಯ್ಸ್ ಪೋತುನು ಆಂಡ ಯಾನ ಒಂಜಿ 10 ಒಂಜಿ 100 ಜನ ಇತ್ತನಲ್ಲ ನಾನು ಬುಡ್ಪು ಜಂದು ಒಂಜಿ ಡೈಲಾಗ್ ಪಂದುಪ್ಪೇನು ಅವೇ ಒಂಜಿ ವಿಡಿಯೋನ ದೆತ್ತದು ಒಂಜಿ ಟ್ರೋಲ್ ಆದುಪ್ಪುನು ನಿಕಲು ತೂದೆ ಉಪ್ಪರು ಸೊ ಆ ಒಂಜಿ ಮ್ಯಾಟರ್ಗೆ ಯಾನು ಅಲ್ಪ ಲಡೆ ಮಂದದಿತ್ತೇನು ಬಕ್ಕ ಇಂಕ ಆಯ್ಜಿ ನಾಡ ಯಾನು ಆನ್ ದ ಸ್ಪಾಟ್ ಪನ್ಪೇನು ಬಕ್ಕ ಶಿಕ್ಷೆ ಕೊಪ್ಪಿನ ಬುಡ್ಪಿನ ನನ್ನ ದೇವನ ಮಿತ್ತುಂಡು ಬಕ್ಕ ನಮ್ಮ ಕೈಟಿಜ್ಜಿಗೆ ನಮ್ಮ ಒಂಜಿ ಕಾನೂನು ಪ್ರಕಾರವಾದ ನಮ್ಮ ಕೊಪ್ಪಿನ ಕೇಸ್ ಕೊಡ್ತಾ ಆಂಡ ಬಕ್ಕ ಕೊರ್ಪಿನ ಶಿಕ್ಷೆ ಕೊರ್ಪಿನ ಪತ್ತುನ ಪೂರ ದೇವರ ಮಿತ್ತಿ ಉಂಡು ಯಾನ್ ದೇವರಿಗೆ ಬುಡ್ದು ಬಿಡ್ತೆ ಅಂಚಾದ ನಿಕ್ಲಿಗೆ ಪಾಪ ಅರೆಗೆ ಒಂಜಿ ಗಿಫ್ಟ್ ಬೈದಿನ ಫ್ಯಾನ್ಸ್ ನಕ್ಲು ಕನ್ನದಿನ ಕೊಡ್ತಿನ ಕಾಸು ಕೊಡ್ತಿನ ಪ್ರತಿಯೊಂದು ಈಚ್ ಅಂಡ್ ಎವ್ರಿ ಮ್ಯಾಟರ್ ನಾರು ಪಾಪ ಶೇರ್ ಮಂತೊಂದಿತ್ತಾರೆ ಆರು ಖುಷಿಟ್ ಒಂಜಿ ಜೋಕ್ಲೆಲ್ಲ ಕೊಂಜಿ ಶೇರ್ ಮಂತೊಂದಿತ್ತೀರು ಆಣ ಜನಕ್ಲ ಅದೇ ಒಂಜಿ ನಂಜಿದ
ಕಮೆಂಟ್ಸ್ ಎಲ್ಲ ಪಾಪ ಅವರಿಗೆ ಬರೋದಿತ್ತಿನ ಅವೇ ಟೈಪ್ ನಂಜಿಲ್ಲ ಕಾರೋದಿತ್ತೀರು ಒಂದು ಪೂರಣತ ಎವಿಲೈಗಾಂಡಲ ಮರ್ದುಂಡಿಗೆ ಅಣ್ಣ ಜನಕ್ಕನ ಕೊಟ್ಟ ಕಣ್ಣಿಗೆ ಮರ್ದಿಜ್ಜಿ ಆತು ನಜರ್ ಉಪ್ಪುಂಡು ಅಂಚ ಸೊ ಐದಕ್ಕೆ ಇಂಕ್ಲು ಪೂರೆಲ್ಲ ಅವರ ಕ್ಲೆನ್ಸಿಂಗ್ ಅಂತ ಕೋಡೆ ಕೂಡ ಕಟೀಲಿಗೆ ಪೋಯ ಕಟೀಲು ಹೋದೊಂಜಿ ಒಂಜಿ ಕಾರದೊಂಜಿ ಪೂಜೆ ಕಟ್ಟಾಯ ಸೊ ಅಂಚೆ ಪೂರ ಆಪುಂಡು ಘಟನೆ ಅಂಚ ನಿಕುಲ ಎಂಚಿನಲ ಫ್ಯೂಚರ್ ಪ್ಲಾನ್ ಆವಡು ಅತ ನಾನು ನಿಕುಲು ದಾದ ದಿಪ್ಪುನ ಆವಡು ಅತ ನಾನು ನಿಕ್ಲಿಗೆ ಏರ್ಲ ಹೆಲ್ಪ್ ಮಂತಿರು ಆ ಹೆಲ್ಪ್ ಪಣ್ಣಗ ಕುಡೊಂಜಿ ನೆನಪಾಂಡು ಎನ್ನೊಂಜಿ ರಿಯಲ್ ಎಸ್ಟೇಟ್ ದ ಎನ್ನ ಸ್ವಂತ ಬಿಸ್ನೆಸ್ ಅತ ಸೊ ಒಂಜಿ ಇನ್ವೆಸ್ಟರ್ಲ ಎಂಕೊಂಜಿ ಬತ್ತದುಪ್ಪೆರು ಯಾನ ಒಂಜಿ ಆ ಒಂಜಿ ಹ್ಯಾಪಿನೆಸ್ ಪೂರೆಲ್ಲ ಶೇರ್ ಮಂತೊಂದುಪ್ಪೇನು ಆಣ ಸತ್ಯಗೆ ಆಣ ಜನಕ್ಲೆ ನಾವು ಒಡೆಮುಟ್ಟ ಕಣ್ಣು ಪಂಡ ಐಡ್ದಕ್ಕ ಅರ್ನ ಒಂಜಿ ಎನ್ನ ಇನ್ವೆಸ್ಟರ್ನ ಕಾಂಟ್ಯಾಕ್ಟ್ ಆದ ಎತೋ ಜನ ಎನ್ನ ದೂರ ಮನ್ಪೆರೆ ತೂಯರು ಐಡ್ದಕ್ಕ ಎಂಚಿನ ಪುರಾಂಡ ಆ ಘಟನೆಯನ್ನು ಫುಲ್ ನೆಟ್ಟೆ ಪಂತಜನ್ನು ಆಡ ಎಂಚಿನಾಂಡು ಐಡ್ದಕ್ಕ ಒಂಜಿ ಚುಚ್ಚು ಮಾತು ಇರೆಗೆ ದಾದಾವಡಾರು ಇನ್ವೆಸ್ಟರ್ ಲೇಡಿ ನಾನು ಪನ್ಪಿನಿ ಇರೇ ದಾದಾವಡು ಈರ್ದಾಯ ಗರೆನ್ಲೆಪುರು ಅಂಚ ಇಂಚ ಪುರ ಕೆಲವು ಪುರ ಚುಚ್ಚು ಮಾತು ಇತ್ತು ಅಂಚ ಪೂರ ಅವೇನು ಮಾತ ಯಾನ ಬೇನೇನು ಉಳ್ಳಾಡಿ ದೀದು ಕುಲ್ದಿತ್ತು ಬೊಕ ಪೂರ ಇತ್ತಿನ ಬೇನೆ ಬೇಜಾರನ ಪೂರ ಏನು ದೇವೇಡನೆ ಪನ್ಪುನೆ ಅನ್ನು ದೈವಗ್ಲ ಬುಡ್ದು ಬಿಡ್ಪೆ ಅಂಚೆನೆ ತುಲೆ ಪಿರಾವಡು ಇಲ್ಲಿರತ್ತೆ ಅನ್ನ ಬಾಬಾ ಅರೆಗ್ಲ ಬುಡ್ದು ಬಿಡ್ಪೆ ಐಡ್ದಕ್ಕ ಟಚ್ ವುಡ್ ಐಡ್ದಕ್ಕ ಪಿರ ರೀಕನೆಕ್ಟ್ ಆತನು ನನ್ನ ಯಾನು ಅರ್ನ ಒಂಜಿ ವಿಡಿಯೋ ಆಡು ಫೋಟೋ ಆಡು ಇಂಚಿನಲ್ಲ ಮ್ಯಾಟರ್ ಯಾನು ಮುಲ್ಪ ಸೋಷಿಯಲ್ ಮೀಡಿಯಾ ಪಂಪುಜೆ ದಯಗಂದು ಪನ್ನಗ ನಮ್ಮ ಪೊರ್ಲು ತೂಯರೆ ತೋ ಜನ ಕೊಡಿಕಾಡು ಅಂತ ಒಂದು ತೂದು ಪೇರು ಅಂಚೆನೆ ನಿಕ್ಲೇನ ಲೈಫ್ ಇಂಚೆನೆ ಅದಪ್ಪು ಫ್ಯಾಮಿಲಿ ಅದಪ್ಪು ನೇಬರ್ಸ್ ಫ್ರೆಂಡ್ಸ್ ಸೋಷಿಯಲ್ ಮೀಡಿಯಾ ಪೂರ ಎತೋ ಜನ ಕಾರೋಯ್ ಪೇರು ಬರೋದು ಪೇರು ನಿಕ್ಲ ಏಳಿಗೆನು ತೂಯರಾಪುಜಿ ಸೊ ನಿಕ್ಲ ಎಂಚಿನಲ್ಲ ಸಕ್ಸಸ್ ದ ಸ್ಟೋರಿನು ನೆಟೆ ಮುಲ್ಪದ ಆಲ ಶೇರ್ ಮನ್ಪೋಚಿ ಕಣ್ಣ ದೃಷ್ಟಿದಾತ ಒಂದು ಓಲ ಹೆಜ್ಜಿಗೆ ಯಾನೇ ಒಂಜಿ ಪ್ರತ್ಯಕ್ಷ ನಿದರ್ಶನ ಎನ್ನೊಂಜಿ ಕಾರ್ ಗಾಯನ ಇನ್ಸಿಡೆಂಟ್ ಎನ್ನೊಂಜಿ ಕಾರ್ ಒಂದು ಆಂಡ ಒಂಜಿ ರಿಪೇರಿ ಆದ ಬತ್ತನು ಆಂಡ ಒಂಜಿ ಪಾಪ ಆಶಕ್ಕನ ಒಂಜಿ ಜೀವನೆ ಪೋಂಡು ಅಂಚಾದೆ ಅನ್ಪನ್ಪಿನಿ ಸೊ ಅರ್ನಲ್ಲ ಒಂಜಿ ಒನ್ಸಗೇನು ಅರ್ನೊಂಜಿ ಆತ್ಮಗ ಶಾಂತಿ ತಿಕ್ಕಡ್ ಪಂಡದೆ ಅನ್ನ ನಟ್ವೆಯನ್ನು ಅಂಚೆನೆ ಮಾತಿರೆಗ್ಲು ಒಂಜೆ ಪನ್ಪಿನಿ ನಿಕ್ಲೆ ಗೊರೆಗೆ ಉಪಕಾರ ಮನ್ಪೆರ ಆಯ್ತು ನನ್ನ ದಯಮಂತದೊಂಜಿ ಅಪಕಾರ ಮನ್ಪೋಚಿ ಏರೆಗ್ಲ ಅಕುಲು ಆರುತುಲೆ ಪಾಪ ಮೇಕಪ್ ಅಂತದ ಅರ್ನಾತಿಗೆ ಮಂತೊಂದು ಪುರ ಇತ್ತಿರು ಐಕ್ಲ ಇರೆಗ ಅಜ್ಜಿಗೆ ಬೋಡ ಇರೆಗೆ ಲಿಪ್ಸ್ಟಿಕ್ ಬೋಡ ಇಂಚ ಬೋಡ ಅಂಚೆ ಬೋಡ ಅವು ಅಕಲಕಲ ಪರ್ಸನಲ್ ಲೈಫ್ ಮೇನ್ ಇಲ್ಕ ಡ್ರೆಸ್ ಪಾಡೋದು ಇತ್ತಿರು ಒಂಜಿ ಲಿಪ್ಸ್ಟಿಕ್ ಇತ್ತದ ಕಾಲೋಡಿ ಏರ್ಲ ಪಾಡು ಐಲೈನರ್ ಪಾಡು ನಾವು ಒಂಜಿ ಮೇಕಪ್ ನಿಕ್ಲು ಪನ್ನೆಗೆ ಆರೊಂಜಿ ಅರ್ನ ಏರೆಗ್ಲ ಹಾನಿ ಮನ್ಪದೆ ಅರ್ನ ಲೈಫ್ ಆರು ಒಂಜಿ ಉಣ್ಮಂತೊಂದು ಇತ್ತಿರು ಮಾತಿರೆಲ್ಲ 10 ಜನ ತಿಳ್ಪೊಂದಿತ್ತಿರು ಸೊ ಏರೆಗ್ಲ ಒಂಜಿ ನಿಕ್ಲೆಗ್ ಮನ್ಪೆರಾಯ್ಜಿ ನಾನು ಎದುರ್ದಕ್ಲೆಗ್ಲ ಒಂಜಿ ನಂಜಿ ಕಾರ್ದು ಒಂಜಿ ಹೇಟ್ ಮನ್ಪೋಚಿ ಮಾತಿರನ್ನ ಪ್ರೀತಿ ಮನ್ಪುಲಿ ಇನಿತ್ತಿನ ಲೈಫ್ ಎಲ್ಲೆ ಉಂಡ ಇಜ್ಜಂದು ನಮಗೂ ಗೊತ್ತು ಪೂಜಿ ಇನ್ನಿಪ್ಪುನು ಆ ಲೈಫ್ ಎಲ್ಲೆ ಪೂಜಿ ಅನ್ಎಕ್ಸ್ಪೆಕ್ಟೆಡ್ ಇತ್ತೆ ಅರ್ನಲ್ಲ ತೂಲೆ ನಮ್ಮ ಏರ್ಲ ಎನ್ನದಿತ್ತನ ಆಶಕ್ಕೆ ಎಲ್ಲ ಇಜ್ಜಿರಿಂದ ಎನ್ನದಿತ್ತನ ದುಮ್ಮುನಾನಿ ಖುಷಿ ಇಟ್ಟಿತ್ತೇರು ದುಮ್ಮುನಾನಿ ಪಾಪ ಪ್ರಮೋಷನ್ ಮಲ್ದೇರು ಮನದಾನಿ ಇಜ್ಜೇರು ಪನ್ನ ಏರೆಗ್ಲ ನಂಬೆರಾಪುಜಿ ಸೊ ಇನಿತ್ತಿನ ಎಲ್ಲೆ ಉಲ್ಲೆನ ಇಜ್ಜನ ಎಂಕಲ ಗೊತ್ತುಜಿ ಸೊ ಏರೆಗ್ಲ ಒಂಜಿ ಹೇಟ್ ಮನ್ಪೋಚಿ ತೀರ್ನ ಒಂಜಿ ಪ್ರೀತಿ ಮನ್ಪುಲೆ ಒಂಜಿ ನಿಕ್ಲಿಗೆ ಹಾಕ್ಲೇನು ತೂಯರಾಪುಜಿ ಹಾಕ್ಲೇನು ಬ್ಲಾಕ್ ಮನ್ಪುಲೆ ಅತ್ತು ನಾಂಡ ಒಂಜಿ ನಾಟ್ ಇಂಟ್ರೆಸ್ಟೆಡ್ ಒಂದು ಒತ್ತುನಲ್ಲ ಅಲ್ಪ ಒಂಜಿ ನಮ್ಮ ಒಂಜಿ ವಿಡಿಯೋ ಬರ್ಪುಜಿ ಯಾನ ಐತೆ ಇಂಕ್ ಕೆಲದಕ್ಲ ಪೂರ ಆಪುಜಿ ಇಂಕ್ ನಮಕ್ ನಮ್ಮದೇ ಮಂಡಿನ ಹಾಳು ಮನ್ಪುನು ಯಾನೊಂಜಿ ಏತೋ ಒಂಜಿ ರಿಜೆಕ್ಟ್ ಪೀಸಿಲೇನು ಪೂರ ಸೋಷಿಯಲ್ ಮೀಡಿಯಾಡ್ ಅಂಚೆನೆ ನಾಟ್ ಇಂಟ್ರೆಸ್ಟೆಡ್ ಒಂದು ಒತ್ತುದು ಬಿಡುತ್ತೆ ಎಂಕ ಅಕ್ಲ ಬಕ್ಕ ವಿಡಿಯೋ ರೆಕಮೆಂಡೇಶನ್ ಬರ್ಪಿನೇ ಇಜ್ಜಿ ಎಂಕ್ ಇಂಟ್ರೆಸ್ಟ್ ಇಜ್ಜಿ ಯಾನ ತಿನ್ಪುನ ಪತ್ತುನ ಬಕ್ಕ ಜೋಕುಲ್ನ ಹೈಯೆಸ್ಟ್ ತೂಪ್ಯಾನ್ ಎನ್ನ ಫೇವ್ರೇಟ್ ಬಾಲ್ಯ ಒಂಜಿ ತೃಷ್ಣ ಬಣ್ಣದುಲ್ಲಲ್ ಅಲ್ಲೊಂಜಿ ಆ ಬಾಲ್ಯದ ಒಂಜಿ ತೂಪ್ಯಾನ್ ಬಕ್ಕ ಫ್ಲಾನಿನ ಪೂರ ಕಾಮಿಡಿ ಪುನು ಅಂಚ ಎಡೆಟ್ಟೆ ವಿಡಿಯೋಸ್ ಪೂರ ತುಪ್ಪೆ ಫನ್ನಿ ತುಪ್ಪೆ ಡಾನ್ಸ್ ತುಪ್ಪೆ ಹೈಯೆಸ್ಟ್ ಬಕ್ಕ ಜೋಕುಲ್ನ ಪೂರ ಎಲ್ಲೆಲ್ಲಿ ಪೊಂಜೋಕುಲ್ನ ಬಾಲ್ಯದ ಪೂರ ಪುಡತ ಐತ ಹೈಯೆಸ್ಟ್ ತುಪ್ಪೆ ಅನ್ ಬಕ್ಕ ಬೊಡ್ಚಂದಿನ ಪೂರ ಯಾನ್ ಓಲ ತೂಪುಜಿ ನಾಟ್ ಇಂಟ್ರೆಸ್ಟೆಡ್ ಒಂದು ಒತ್ತುದು ಬಿಡ್ತೆ ಎಂಕ ಅಂಚ ಒವೇ ಒಂಜಿ ವಿಡಿಯೋಲ ರೆಕಮೆಂಡೇಶನ್ ಹಾಪುಜಿ ಯಾನ್ ಓವೇನು ತೂದು ರೂಪಾಯಿ ಅವೇನೇ ಎಂಕ್ ಎನ್ನ ಫೀಡ್ ಬರೋದು ನಿತ್ತೆ ಅಂಚ ನಮ್ಮ ಏರ್ನಲ್ ಮ್ಯಾಟರ್ ಪೋಪಿನೆಲ್ಲ ಬಡ್ಚಿ ನಮ್ಮ ಮ್ಯಾಟರ್ಗೆ ಏರ್ಲ ಬರ್ಪುನೆಲ್ಲ ಬಡ್ಚಿ ಯಾನ್ ಈತೆ ಯಾನ್ ರಿಕ್ವೆಸ್ಟ್ ಮಾಡ್ಕೊಂಡು ಓಕೆ ಸೊ ಮಾತೆರೆಗ್ಲ ಎಡ್ಡೆ ಹುಡು ಸುಲ್ಮೇಲು